ದೀಪದ ಗುಂಡು. ಬಾಕಿ ಸರಿ ಬಾಲಿ ಒಂದು ನಿಮಿಷ. ಆಯಿ ಕೋಡೆ ದಾದಾಡು ಕೋಡೆ ತರಬೇನದಿತ್ತಿನ ಜೋರಿಂಕ್ ಕೋಡೆ ತರಬೇನದಿತ್ತದು ಅಂಚ. ಅಯ್ಯಬ್ಬ ದೇವರೇ. ಅಮ್ಮನ್ ಸತ್ತ ಅಂಚು ಒಬ್ಬನ ಲೈಟ್ ತಿನ್ನತಿ ಕಬ್ಬಲಿ ಲೈಟ್ ಇತ್ತಿನಡೆ ಬೆಲೆ ಬೈದ ಅಂದ್ಯ ಗತ್ತಲೆ ಎತ್ತದ ಬ್ಯಾಡ್ ಕಮೆಂಟ್ಸ್ ಪಾಡೋದೇನ ಬೊಕ್ಕ ಇಜ್ಜೆ ಬೊಕ್ಕ ಬಂದು ಮಂತ್ ಪೋಯಾನ. ಐ ಲೈಕ್ ಕೊರಿಯಕ್ಕ ಥ್ಯಾಂಕ್ ಯು. ಮೊನ್ನೆ ಅಂತ ಉಜ್ಜಿ ಮೇಲೆ ಕಜಿಪು ಎಂಕ್ಲಿಗೆ ಬಟಾಟೆ ಇನಿ ಬಟಾಟೆ ಲೈಕ್ ಕಮೆಂಟ್ಸ್ ಮತ್ತು ಕೆಲವು ಮಾತನ್ನು ನನಕ ಬತ್ತಿತ್ತು. ಇದು ಕೂಡ ಜಾಸ್ತಿ ಮಂತೇರು ನಾನು ಲೇಟ್ ಆದ ಉಪ್ಪೇತ ನೈಟು ಬಿಕ್ಬೋಯ್ತಾ ಕಸಿ ಬಟಾಟೆ ಅಷ್ಟಲ್ಲ ಇತ್ತ ಬರ್ಪುಜೆ ಜಾಸ್ತಿ ಅದು ಮೊದಲಕ್ಕ ಇಚ್ಚದ ಅದಂದೆ ಗೊತ್ತಾ ಒಂದಿಚ್ಚಿ ಯಾವ ಹಾಯ್ಕ ತಿಲಕ ಶೋಭಾ ಇಂಕ ಲೈಕ್ ಕೊಡ್ತಿಜಲ್ಲ ಒಂಜೇ ಲೈಕ್ ಉಪ್ಪುಂಡು ತಿಲಕ ಒಂಜಿ ಲೈಕ್ ಕೊರ್ಲೆ 3 ಜನ ಉಳ್ಳಾರು 3 ಜನ 3 ಲೈಕ್ ಬರ್ಪುಂಡು. ಬೇರೆ
ದೇವಿಲಕ್ಕ ಬಲೆ ಬರ್ಕ ಬರ್ಕ ಎನ್ನ ಕಂಡನಿ ಬುಕ್ಕ ಬಾಲೆಗ್ ಉಸರಿಜ್ಜಿ ಜ್ವರ ಅಕ್ಕ ಓ ಅಂದವನಿತ ಕಂದೊಡಿಯ ಇತ್ತ ಜ್ವರ ಬಿಟ್ರೆ ಬಲ್ಲಿ ಎಂಕ್ ಲೈಟ್ ತರಬೇನೆ ಅಂತೂರು ಹುಷಾರಿಜಲ್ಲ ಕುಲ್ಲ ಎಲ್ಲ ಶೀತ ಗಾಡಿ ಮೀನಾಡ ಶೀತ ಉಂಡು ಅಂತ ಅಂಡ ಕಣ್ಣು ಅಂತ ತೂ ಬರೋದು ಗೊತ್ತು ದಾದ ಕಜಿಪು ಕಜಿಪು ವನಿತ ತರಬೇನೆ ಶೀತ ತಲೆಗೆತ್ತದಿಲ್ಲ ಸತ್ಯ ತರಗೆತ್ತದಿಯೇ ರಾತ್ರಿ ದೀತುವೇನ್ ನೀರಿಡು ಪಾರ್ದಿತ್ವೇನ್ ಜೋಗ್ಲಿಗೆ ಹುಷಾರಿಜ್ಜಿನ ಟೆನ್ಷನ್ ಅಂದು ವನಿತ ಕರೆಕ್ಟ್ ಇತ್ತೆ ಅವಮಾನ ಇತ್ತೆ ಅವಮಾನ ಸರಿಜ್ಜಿ ಅಂಚ ಅಂತ ಎನ್ನ ಕಣ್ಣು ಇತ್ತೆಲ್ಲ ಅಂಚೆನೆ ಬರೋನುಂಡು ಲಾಯಿಡು ನಸಮನ್ ಬರಪ್ಪಜಿ ದಾಲ ತಿಂಟಾಪಜಿ ಬಾಯಿ ಚಪ್ಪೆ ರುಚಿಜ್ಜಿ ಮಧ್ಯಾಹ್ನ ಒನಸಿ ಮಂದಿಜಿ ಎಲ್ಲೇ ಬರ್ಪೆಯನು ಓಕೆ ವನಿತಾ ಬಾಯ್ ಬಾಯ್ ಜಾಗ್ರತೆ ವನಿತಕ್ಕ ಎನ್ನ ರೆಸ್ಪಾನ್ಸ್ ಇಜ್ಜಿ ವನಿತಕ್ಕ ಎನ್ನ ಮೆಸೇಜಿಗೆ ರೆಸ್ಪಾನ್ಸ್ ಇಜ್ಜಿಗೆ ಬಾಲೆಗೆ ಹುಷಾರಿಜ್ಜಿಗೆ ಬಾಡಿ ಹೀಟ್ ಅದು ಆಪಿನ ಅಂದ ಶೋಭಾ ಬಾಯ್ ಇದಾದನೆ ಈತದ ಪೂರ ಸರಿ ಇಜ್ಜಿ ಪೂರ ಶರಪುಜಿ ಅದು ಹುಡುಗೇನಾ ಲಿಂಬೆ ಉಪ್ಪಡು ಬೆಂಡೆ ಕಜಿಪು ಉಲ್ಲೆ ಓ ಸೋಕ ಉಪ್ಪಡು ನೋಡು ಇತ್ತೆ ಮನಸ್ಸಾಡು ಇಜ್ಜಿಯ ಮನಸ್ಸು ಮಂದಿಜ್ಜಿ ಅಂದೆ ಪಕ್ಕಡೆ ಬರ್ಪುಂಡು ಮನಸ್ಸು ಹತ್ತಿಜಿ ಮನಸ್ಸು ನನ್ನ ತೂ ಮಧ್ಯಾಹ್ನ ಮನಸ್ಸು ಮಂದಿಜಾನು ಲಿಂಬೆ ರಸ ಬೆಚ್ಚ ಗಂಜಿಗೆ ಬಾಳು ಲಿಂಬೆ ರಸನಾ ಲಿಂಬೆ ರಸ ಬಾರದು ಬೆಚ್ಚ ಗಂಜಿಗೆ ಹೆಂಚು ಅನ್ಬೋದು ಶೋಭಾ ಗೊತ್ತುಂಡ ನಮ್ಮೇಲೆ ದುಪ್ಪರ ಕಮ್ಮಿ ತಲೆಬೇನೆ ಇಜ್ಜಿ ಶೋಭಾ ಏರು ಎನ್ನ ಅಮ್ಮೀರ್ ಎನ್ನ ಪಪ್ಪ ಕೃಷ್ಣನ್ನೇ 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 ಅಂಚೆನೆ ಉಂಪುನ ನಾಲಿಗೆಗೂ ರುಚಿ ಆಪುಂಡು ಲಿಂಬೆ ಪುಳಿ ಪಾರ್ದು ಮನಸ್ಸು ಮಂತ ಲಾಯ್ಕ ಆಪುಂಡ ಕಾಣಿಗ ಉಂಡಕ್ಕ ಆರು ಕೇರಳದಾರ ಎನ್ನ ಪಪ್ಪ ಕೇರಳದಾರ ಅಂಜಾರು ಕೃಷ್ಣ ಗಾಣಿಗ ಎನ್ನ ಅಮ್ಮ ಪೂಜಾರಿ ಜರ ಜ್ವರ ಇಜ್ಜಿ ಲೈಟ್ ಒಂತ ಕಣ್ಣು ಒಂಥರ ಬೆಚ್ಚಾಪುಂಡು ನಾಳೆಗೆ ರುಚಿಜ್ಜಿ ಮನಸ್ಸು ಸೇರುಜಿ ಮೇಡಮ್ ನೀವು ಯಾವಾಗ ಮಲಗುತ್ತೀರ ನಾರಾಯಣಿ ಯಾರು ಯಾಕೆ ಯಾಕೆ ಸ್ವಲ್ಪ ಲೇಟ್ ಆಗ್ತದೆ ಯಾಕೆ ಯಕ್ಷಿ ಕುಟ್ಟಿನ ಹಾಯ್ ಅವೀರು ನಾನ್ಸೆನ್ಸ್ ಪೀಪಲ್ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ವೀರ್ ಗೀರು ಗೊತ್ತಾ ಅದೊಂದು ಗೊತ್ತು ತೂಕ ಅಂತ ಬ್ಯಾಡ್ ಕಮೆಂಟ್ಸ್ ಮಾಡೋಜಿ ಪ್ಲೀಸ್
ಊಟ ಆಯಿತು. ನಿಮ್ದಾಯ್ತಾ? ನಂದಾಗಲಿಲ್ಲ ಊಟ. ಮಾತ್ರೆ ಪಲ್ಯ ದೇವರೇ, ಮಾತ್ರೆ ಏತು ಪರ್ಪುನಿ ಯಾನು ಪರ್ತೆ ಇಂಕ್ ರಿಟರ್ನ್ ಬತ್ತೀನಿ ನಿಂದು ರಿಟರ್ನ್ ಬತ್ತೀನಿ ಇದು ಈಗೆಲ್ಲ ಮಂಡೆ ಬೆಚ್ಚಾಗುವತ್ತು ಕೂಡ ಇಲ್ಲಿ ಸಿಟ್ಟು ನಂಬರ ದಿಕ್ಕುಂಡತ ಪೂಂದುಲ್ಲತ ಪಂಡದ ಆಯ್ತು ಒಂಚೂರು ಟೆನ್ಷನ್ ಇಲ್ಲ. ಮಂಡೆ ಬೆಚ್ಚಾತು ಗಂಜಿ ಕಡ್ಡಾಯ ನೋಡು. ಫಿಶ್ ಮಾಡಿಲ್ವಾ? ಇವತ್ತು ಮಾಡಿಲ್ಲ ನಾನು ಫಿಶ್. ಎಂತ ಮಾಡಲಿಲ್ಲ ಇವತ್ತು. ಬೆಳಿಗ್ಗೆಯಿಂದ ನಾನು ಮಲಗಿದೆ, ಎಂತ ಮಾಡ್ಲಿಕ್ಕೆ ಹೋಗಲಿಲ್ಲ. ಊಟ ಇತ್ತು ನಿನ್ನೆದೆಲ್ಲ. ಈಗ ಮಧ್ಯಾಹ್ನ ಕೂಡ ಊಟ ಮಾಡಲಿಲ್ಲ. ಸ್ವಲ್ಪ ಹಸಿವೆ ಆದರೆ ಮಾಡ್ತೇನೆ, ಇಲ್ಲ ಅಂದ್ರೆ ಇಲ್ಲ. ರಾಯರ ಧ್ಯಾನ ಮಲ್ಪಿ ಮಾತಾ ಎಡ್ಡೆ ಹಾಕೊಂಡು ನಂದೆ ಕೇಳಿ ಬನ್ನಿ. ಮಲ್ಲನ 10 ತೂಕ ಬೇತ ತಿಕ್ಕು ಎನ್ನ ಅನುಭವದ ಪಾತ್ರ ದೇವರೇ. ಅಂದೆ ಅನುಭವದತೆ ಕೆಲವು ಆಪುಂಡಿಗೆ ಪೆಪ್ಪರ್ ಕಷಾಯ ಬರಲಿ. ಪೆಪ್ಪರ್ ಕಷಾಯ ಆಪುಜಿ ಸ್ವಲ್ಪ ಇಂಕ ಆಪುಜಿ ಕಾಯಿ ನೀರುಳ್ಳಿ ಪಾರ್ತು ಮತ್ತೆ ಪರ್ತೆ ಕಣ್ಣು ಒಂಚೂರು ಉರಿ ಉಂಡು ಇಂಕ್. ಓಡೆಲ್ಲ ಬೋಬಿನ ಬಚ್ಚಿನ ತೋಜಿ ಸೀದಾ ಡೈರೆಕ್ಟ್ ವೇಲೆಗೆ. ಇನಿ ಪನ್ಪೆ ಎಲ್ಲ ಪನ್ಪೆ ಅಂತೀರ ಮಾರ, ಇಲ್ಲಿ ಪಂತೇಳ ಕೂತವೆ ಮಾರ ಕೊಟ್ಟಾರೆ ಕಾಣಿದ ಭಯ ಮುಟ್ಟಿಲ್ಲ ಡುಪ್ಪರಲ್ಲಿ ಬೆಲೆ ಬೋಡು ಅಂಚ. ಹಾಂ ಬಟಾಟಿಗೆ ನಿಮಗೆ ಬರ್ಚಪ್ಪ ಇಂಕ ಬರ್ಚ ಬಾಡುಜಿ ಮಂಡೆ ಬಿಸಿ ಮಲ್ಪುಚ್ಚವೇ ಇಜ್ಜಿ ಮಂಡೆ ಬಿಸಿ ದಾಯಗ್ ಇತ್ತಿನಾಥ ದಿನ ಇತ್ತಿನಾಥ ಕೊಟ್ಟು ಉಳ್ಳೇರಿ ಇಂಚಿನಲ್ಲ ಆಪುಂಡು ಬೇಲೆ ನಾಡಿಯರ ನಾಡ್ದುಂಡು 2-3 ಜಂಟ ಪಂತಲು ಒಂಜೇತು ಹೊಡ್ತೆ 3 ಜನಟ ಉಂಡು. ಒವು ಇತ್ತ ಬೇಗ ಇನ್ನಿ ತೊಂಜಾಯಿ ಜೇಂಕ್ ಬುರ್ಚುಡಾಯನು ಅವು ಬಂಡ ಕುಲ್ಲುನ ಬತ್ತನ ಅಂಚ ಕೊಂಚ ಈ ಥರ ಅಡ್ಡು ಉಂಡು. ಅಡ್ಡೇಟಿತ್ತೆ ಒಂಜ ಫ್ರೆಂಡ್ ಬರ್ತಿದ್ದ ಐಟಿತ್ತೆ ತೂಡು ದಾದ ಆಪುಡು ಅಂತ ಅಡ್ಡೇಟ್ ಒಂಜಿ ಅಡ್ಡೆ ಉಂಡು ಮಾತ್ರ ವಿಕ್ಕೇನು ಪೋಪಿನಟುಲ್ಲ ಇಲ್ಲ ಕುಲ್ದು ಮಂಡೆ ಪುರ ಹಾಳಾಪುಡಿ ಮಂಡೆ ಪುರ ಹಾಳಾಪುಲತ್ತೆ ಮೈಂಡ್ ಪುರ ಸರಿ ಪುಜಿ ಅವು ಬುಡ್ಚಾತಿನ ಮಂಡೆ ಪುರ ಬರ್ಪು. ಹಲೋ ಮಂಡೆ ಬೇನೆ ಜೋಕಿ ದಾದ ವರ್ಕ್ ನಮ್ಮದೆಲ್ಲ ಜಾಸ್ತಿ ಕಲ್ತದ ಜಾತ ಮಲ ಆಫೀಸ್ಗೆ ಯಾನು ಸುರುಟು ಬಜಾರ್ ಹಿಡಿತೆ ಸೂಪರ್ ಮಾರ್ಕೆಟ್ ಹಿಡಿತೆ ಅಂಚಿನ ಒಂಜಿ ಉಂಡು ಅವೊಂಜಿ ಉಂಡು ಬೊಕ್ಕ ಒಂಜಿ ಶಾಪು ಒಂಚ ಪುಡತ ಐಟೆ ಯಾವ 10-16 ತಿಕ್ಕನಲ್ಲ ಯಾವ ನಂದು ಟೈಮ್ ಪಾಸ್ಗೆ ಆಪು ಕಾಣಿದ ಭಯ ಮುಟ್ಟ ಟೆನ್ಷನ್ ಪೂಜಿ ನಮ್ಮ ಒಂಜಿ ಎಂಚಲ್ಲ ಬಿಂದ ಸುಪ್ಪುಲಿ ನಮ್ಮ ಕೈಟ್ ನಮ್ಮ ಏರೆಲ್ಲ ಕಾಪಾಡು ಬಂದು ಇಜ್ಜದ ನಮಕ್ ಏರೆಲ್ಲ ಕಾಪಾಡು ಏರೆಲ್ಲ ಕೇನು ನಟು ಬಂದ್ರೆ ಪರಿಸ್ಥಿತಿ ಪೂಜಿ ಐಕೆ ನಮ್ಮ ಬೇನೋಡು ನಮ್ಮ ಕೈಟ ಆನಾಗ ಅಂಚೆ ಯಾನಂಜಿ ಬೇಲೆ ಪೋಯಡ ಸತ್ಯ ನಮ್ಮ ಮೈಂಡ್ ಮಸ್ತ್ ರಿಲ್ಯಾಕ್ಸ್ ಆಗ್ಬೋದು. ಕಾಯಕ ಕೈಲಾಸಕ್ಕೆ ಪೋಲಿ ಬೆಲೆಗೂ ರಾಯರ ಆಶೀರ್ವಾದ ಸಿದ್ಧಿರಸ್ತು. ಕಾಯಕ ಕೈಲಾಸ ಒಲ್ಪಯ್ಯವು ಒಲ್ಪ ಒಲ್ಪ ಒಲ್ಪವು ಹಲೋ ಕಿಂಗ್
ಎಂಚು ಬುಧಾರ ಓದರೆ ಬಾರಿ ಬಂಗಾಪುಣಿ ಚೂರಿ ಇಲ್ಲಿ ಶಾರ್ಟ್ ಮಂಪ್ಲೆ ಬುಧಾರನ ಇಂಕ ಓದ್ಲಕ ನಿತ್ಯ ಜಾಬ್ ಮಲ್ಪೋಡು ಬಂದ ಅರ್ಥ ಓ ಅಂಚನಾ ಓಕೆ ಇಂಕ ಅರ್ಥ ಇಜ್ಜಿ ಕಾಯಕವೇ ಕೈಲಾಸವು ಒಂಜಿ ಪಾತೆ ಕಾಯಕ ಕೈಲಾಸ ಕಾಯಕವೇ ಕೈಲಾಸ तेरा प्लीज that ಇಂದಾನೆ ಸಡನ್ ಕಲರ್ ಚೇಂಜ್ ಆಪುನಿಯಾ ಮೊಬೈಲ್ದ ಮರಲ ಸಡನ್ನ ಮೊಬೈಲ್ಗೆ ಇಂದಾನೆ ನಿಂಚಾಬಿನಿ ಇಜ್ಜಿ ನಾನು ಆಧಾರ್ ಕಾರ್ಡ್ ಪೂರ ಸರಿ ಮನ್ಪೊಡತ ಆಧಾರ್ ಕಾರ್ಡ್ ಪಾನ್ ಕಾರ್ಡ್ ಸರಿ ಉಂಡು ಆಧಾರ್ ಕಾರ್ಡು ಮನ್ಪರೆ ಉಂಡು ಕರೆಕ್ಷನ್ ಉಂಡು ಐಟ್ ಏಜ್ ಡಿಫ್ರೆಂಟ್ ಉಂಡು ಆಧಾರ್ ಕಾರ್ಡ್ ಬ್ಯಾತೆ ಉಂಡು ಅವಕ್ಕೆ ಏಜ್ದ ಮತ್ತೆ ಕರೆಕ್ಟ್ ಕೊರ್ದು ಮನ್ಪವಡು ಉಂಡು ಅದೇ ಬೇರುಳ್ಳೇರು ಎಲ್ಲಾಡ ಪೂರ ಪೋಯ್ಲ ಪೋಲ ಪೋಲ ಮನ್ಪೇರು ಇತ್ತ ಒಪ್ಪಿಗೆ ಉಂಡು ಮತ್ತೆ ಹೇಗಲ ಪಂಡ ಆಕಳು ಅನುಭವಿಸ್ಯಾರು ಮಾತ ఉంచ దూక దేరు లాపుడు అవేನು ಮನ್ಪರ ಕೊಂಚ ಮೂಸಾರ ಕೊರ್ದು ಬುಂಡಕುಲೆ ಮಂತು ಕೊರ್ಪೇರು ಅವು ಜನ ಉಂಡೆ ಎಂಕಲ್ಲ ಸುರತ್ ಕಳ್ದು ಎಲ್ಲ ಏನು ಫ್ರೆಂಡ್ಲ ಮಂತ್ ಮನ್ಪೇರ ಅಲ್ಲ ಮನ್ಪೇರ ಅರ್ಧ ಜಲ್ ಪಾಡ್ವಲ್ಗೆ ಅವಾಗ ಏನಲ್ಲ ಮನ್ಪೋಡು ಆಪುಂಡು ಎಡ್ಡೆ ಆಪುಂಡು ಖಂಡಿತ ಎಡ್ಡೆ ಆವಡದೆ ಈಗಲೂ ಏರೆಗ್ಲ ಹಾಳು ಮಂದಿಜ ಏರೆಗ್ಲ ಮುಚ್ಚ ದಿನ ಮಂದಿಜ ಇಂಚ ಕಜಿಬಿ ಹಿಂಗದಲ್ಲ ಬಟಾಟೆ ಅಂತ ಬಂದೆ ಯಾವ ಹೆಂಗೆ ಅಂತ ಬರ್ತೀವಿ ಅನಸು ಅಂಜಪ್ಪನ ಮನೆ ಬಂದೆ ಇಂಕ್ ನಂಗೆ ಮೀನ್ ಪಜ್ಜಿಯ ನುಂಗೆಲ್ಲ ಹಾಂ ಉಂಡಾಯ್ತು ಒಂಜಿ ಬಕ್ ಇತ್ತು ತಿಂಪಲ್ಲ ಹಾಂ ನುಂಗೆಲ್ ಎಂಕ್ ಬರ್ಚಿ ನುಂಗೆಲ್ಲ ಪಜ್ಜಿ ಹಣ್ಣು ಇಂಕ್ ಮಸ್ತ್ ಇಷ್ಟ ಇಂಕ್ ನಂಗೆ ಜರಿ ಇಂಕ್ ಇಷ್ಟ ಹೆಚ್ಚು ಬಜ್ಜಿಯ ಓಕೆ ಬಜ್ಜಿಯ ನಾನು ತಿನ್ಪೆ ಎಂಗೆ ಇಷ್ಟ ನುಂಗೆಲ್ ಬಚ್ಚಪ್ಪ ಎಂಕ ಲೈಫ್ ಬಚ್ಚಿ ನುಂಗೆಲ್ ಹಲೋ ಧೃತಿ ಜಯ ಪೂಜಾರಿ ಹಾಯ್ ಹಲೋ ಲೈಕ್ ಕೊರ್ಲೇವ ಬಂದಾಗ ಒನ್ನಸಾಂಡಿ ದಾದಿ ಕಜಿಪು ಒನ್ನ ಸಾತಿಜಿ ಕಜಿಪು ಬಟಾಟೆ ಇರಿಗೆ ದಾದ ನಿತ್ರ ಇಚ್ಚಿಯ ಒಂಥರ ಅಮಾಲ್ದರಕ್ಕ ಒಂಜಿ ಜೀವಗೆ ಹುಷಾರಿಚ್ಚಿನ ಒಂಥರ ಅಮಾಲು ಪುಲ್ ಅಮಲ್ ಅಮಲ್ ಬಾ ನೆಟ್ಟು ದೀಪ ನಿದ್ರಿಚ್ಚಿಯ ಬಾಯ್ ಬೇರೆ ಬಜೆಟ್ ಚಾಪ್ರೆ ಬೊಕ್ಕ ವಿಶೇಷಪುರ ಧೃತಿ ಇನ್ನಪ್ಪ ನೋಡುದು ಅದು ವಿಶೇಷ ಸೀತಾನೇ ಸೀತಕ್ಕ ಬೇರೆಯರು ಸೀತಕ್ಕ ಬೇರೆಯರಿಲ್ಲ ಅಂಚ
ಕೋಡೆ ಜನ ಇತ್ತೀರಾ ಇಜ್ಜಿಯ ಒಂಜಿ 720 ಅದೇ ತುಟೆ ಪೂರ ದೆತ್ತೆ ಪೂರ ದೆತ್ತು ನೆಟ್ಟು ಬಿಗ್ ಬಾಸ್ ತೂತಾರೆ ಕೋಡೆ ಅಂದು ಕೋಡೆ ತೂತೆಯ ಯಾಕೆ ಚಿಂತೆ ಮಾಡ್ತೀರಾ ಚಿಂತೆ ಬಿಡಿ ನೀರ್ದೆ ಬರ್ಚು ಊರುಂಡು ತೀರಾ ಬಿಡಿ ಸಂದೀಪ್ ಸೋನು ಹಾಯ್ ದಾನೆ ಸೀತಾ ಕವಿದೇರ್ ಈಗಲೇ ನಾನು ಮನ್ಪುಡು ಬರ್ತೀನಕ್ಕೆ ವೆಲ್ಕಮ್ ಮನ್ಪುಡು ಅಮ್ಮ ನಿನಗೂ ದೆಪ್ಪನ கொஞ்சம் ಜಾಗ್ರತೆ ಅಂತ ರಪ್ಪ ಹೋಯ್ತೈತಾರೆ ಮೀನು ಬ್ಯಾಟ್ರಿ ದೇವರೇ ಬದುಕುಂಟೆಯೋ ಅಂಚಿದೆ ಪಿನ್ನೆಲ್ಲ ಹೇರಿ ಆಯ್ದಾನೆ ಪಾತೆರ್ಲೆ ಲೈಕ್ ಕೊರ್ಲೆ ಮಾರ್ರೆ ಲೈಕ್ ಕೊಡಿ ಆಯ್ಗೆ ಕ್ಲೋದಿನಿ ಟಿವಿಜ್ಜಿ ಧಾರಾವಾಹಿಜ್ಜಿ ಅಂಚ ಕಟ್ಟಾತನು ಕರೆನ್ಸಿ ಕಟ್ಟಾತನು ಟಿವಿದ ಉಂಡಿಯರು ಅವ ಅಮ್ಮ ಅಬ್ಬಾ ಕಟ್ಟಾತನು ಕಾಸು ಪಾಡ್ದಜಿ ಅಂಚ ಕಟ್ಟಾತನು ಯಾಕೆ ತಲೆ ಕೆರೆಯಬೇಡಿ ಬಕ್ಕ ವಿಶೇಷಪುರದ ದೊಡ್ಡ ವಿಶೇಷದಾದಗೆ ವಿಶೇಷದ ಆಲೆಜ್ಜಿಗೆ ವಿಶೇಷಪುರ ನಿಕಾಲನೆಗೆ ಗುಡ್ ನೈಟ್ ಪಂದುಲೇರು ತಿಲಕ್ ರಾಜ್ ನಾನು ಈ ಜಪ್ಪುನು ಬೀಗ ಓ ಪ್ರೇಮ ಕಾಶ್ಮೀರ ಕಸದಲ್ಲಿ ಬೇಲೂರಿನಲ್ಲಿ ನಾನು ಇಲ್ಲದ ಲೈವ್ ಇಲ್ಲ ಎಲ್ಲಿಲ್ಲ ಬೇಲೂರಿನಲ್ಲಿ ನಾನು ಲೈವ್ ಇಲ್ಲ ನೀವಿಲ್ಲದ ಲೈವ್ ಇಲ್ವಾ ಒಳ್ಳೇದಾಯ್ತು ಅರಣ್ಯ ಪುದರ್ದಾದೆ ಅಮ್ಮನನ ಯಶೋಧ ಅಲೇ ಜಯಂತ್ ಕೈ ಕಿನ್ಯ ನಾನು ಲೈಕ್ ಕೊಟ್ಟೆ ನೀವು ಕೊಟ್ರಾ ಒಳ್ಳೇದಾಯ್ತು ತುಂಬ ಥ್ಯಾಂಕ್ಸ್ ನಿಮಗೆ ಲೈಕ್ ಕೊಟ್ಟದಕ್ಕೆ ಆಯ್ತಾ ತುಂಬ ಧನ್ಯವಾದಗಳು ಮತ್ತೆ ಯಾರೆಲ್ಲ ಕೊಟ್ಟಿಲ್ಲ ಕೊಡ್ಲಿ ಏರಿ ವನಿತಾ ಶೋಭಾ ಕೈಗಿನ್ನಿ
Onesi andi, onesi atiji. Dikalande onesi, enna atiji. Wait. Nidra Nidra Yamate. Hi, like 10. Thank you, Karnataka. Karnataka, thank you. ಹೈಡಿಡ್ ತವೆ ಮುಟ್ಟ ಇಪ್ಪೇರು ಇಜ್ಜಿ ಇಜ್ಜಿ ಲಕ್ಕಪ್ಪ ಲಕ್ಕಪ್ಪ ಅವರೇ ಹಾಯ್. ಊಟರ ಇಲ್ಲ, ಇನ್ನು ಮಾಡ್ಬೇಕಷ್ಟೇ. ಇಷ್ಟು ಬೇಗ ಗಂಟೆ ಎಷ್ಟು ಆಯಿತು? 9:15 ಆಯಿತು. ಇಷ್ಟು ಬೇಗ ಬೇಡ, ಸ್ವಲ್ಪ ಲೇಟಾಗಿ ನೋಡೋಣ. ಕೆಲಸ ಆತನು ಕಣ್ಣು ಚುಚ್ಚವು ನೀನು ಹೆಂಗೆ ಬರ್ಚಿಡೋಲ್ಲ ಮಾತ್ರ ಹೆಂಗೆ ಬರ್ಚಿ ಅಂದೆ ತೊಂದು ಇಂಚಿನ ಅವಸ್ಥೆ. ನಿಮ್ಮ ಊಟಕ್ಕೆ ನಾನು ಬಂದರೆ ಎಂತ ಇಲ್ಲ, ನಿಮಗೆ ಬಟಾಟೆ ತಿಂದು ಹೋಗ್ಬೇಕು ನೀವು. ನೀವು ಯಾಕೆ ಒಂದು ಸರಿ ತಲೆ ಕೆರೆಯುತ್ತೀರಿ, ಒಂದು ಸರಿ ಅಲ್ಲು ಗಿಜ್ಜುತ್ತೀರಿ? ಮಾತನಾಡಿ ಬನ್ನಿ, ಮಾತಾಡ್ತಿದ್ದೇನಲ್ಲ ನಾನು, ನೀವು ಮಾತಾಡಿದರೆ ಮಾತಾಡ್ತೇನೆ. ಶೀತ ಆಗಿದೆ ಅಲ್ವಾ, ಅದಕ್ಕೆ ಸ್ವಲ್ಪ ಪ್ರಾಬ್ಲಮ್ ಆಗ್ತದೆ ನನಗೆ, ಅದಕ್ಕೆ ಬೇಜಾರಾಗ್ತದೆ. ಹೋಗಿ ಬರುತ್ತೇನೆ, ಶುಭವಾಗಲಿ. ಆಯ್ತಾಯ್ತು, ಹೋಗಿ ಬನ್ನಿ, ಒಳ್ಳೇದು ಮಾಡಲಿ. ನನ್ನ ಮಂಗಳೂರ ಹಾಯ್ ದಾದನ ಅವರಿಗೆ ತಲೆ ಉಂಟು ಅಂತ ಗೊತ್ತಾಗ್ಬೇಕು, ಅದಕ್ಕೆ ಕೆರೆಯೋದು. ಹೌದು, ನನಗೆ ಮಾತ್ರ ಇರೋದು ತಲೆ, ನಿಮಗೆಲ್ಲ ಇಲ್ಲ ಅಲ್ಲ, ನೀವು ನೋಡ್ಲಿಲ್ಲ ಅಲ್ಲ ತಲೆ. ಹಾಗೆ ಊಟಕ್ಕೆ ಏನು ಮಾಡಿದ್ದೀರಾ? ಊಟಕ್ಕೆ ಬಟಾಟೆ ಉಂಟು ನಮ್ಮ ಮನೆಯಲ್ಲಿ, ನಾವು ಬಟಾಟೆ ಪದಾರ್ಥ ಮಾಡಿದ್ದು. ಬರ್ತೀರಾ ಊಟಕ್ಕೆ ಬಟಾಟೆ ತಿನ್ನಲಿಕ್ಕೆ? ನಿಮ್ಮನ್ನು ಕೊಡಿ ಮಾತಾಡೋಣ. ಎಷ್ಟು ಚೆಂದ ಅಲ್ಲವ ನೀವು. ಅಕ್ಕ ಊಟ ಆಯ್ತಾ? ಊಟ ಇಲ್ಲ, ಇನ್ನಾಗಬೇಕಷ್ಟು. ಇನ್ನು ಸ್ವಲ್ಪ ಹೊತ್ತುಂಟು, ಲೇಟ್ ಉಂಟು ಊಟ ಮಾಡಲಿಕ್ಕೆ, ಆಮೇಲೆ ಮಾಡ್ತೇನೆ. ನಾನು ಎಂತ ಮಾಡ್ದು? ಬಟಾಟೆ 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 ಅವು ಚೂರೇ ನಾಲ್ ಬಟಾಟೆ ಬಂತೆ. ನೈಟ್ ಹಾಲು ಬರ್ತದೆ, 2 ಚಪಾತಿ ತಿಂದ ಆಂಡು ಬಡಾಪನ್ ಬಂಡಲ್ ಬೇರೆದು ಬಂದಾಗ 2 ಚಪಾತಿ ತಿಂದಾಗ ಮಲ್ಪೆರ ಪೀನ್ ಹಿಂಗಾಯ್ಜಿ ಎಲ್ಲ ಯಾರಿಬಾರ್ದು. ದೋಸೆ ಮೀನು ಬಂತು, ನೀರು ದೋಸೆ ಬಯ್ಯ ಬತ್ತಂದು ತಿನ್ಪಲ್ಲ ಉಂಡಲ್ಲ. ಅಕ್ಕ ನಿಮ್ಮ ಹೆಸರೇನು? ನನ್ನ ಹೆಸರು ಭಾರತಿ ಅಂತ, ನನ್ನ ಚಾನಲ್ ಹೆಸರು ಕುಡ್ಲ ಬಿರ್ವಾಸ್. ಮೊದಲು ಊಟ ಮಾಡಿ ಆಮೇಲೆ ಮಾತಾಡೋಣ. ಬೇಡ, ಈಗ ಊಟ ಬೇಡ.
ಸ್ವಲ್ಪ ಲೇಟ್ ಮಾಡ್ತೀನಿ, ಆದರೆ ಮಾಡ್ತೇನೆ, ಇಲ್ಲದ್ರೆ ಇಲ್ಲ. ಖಾರ ಖಾರದ ಎಂತಾದ್ರೂ ತಿನ್ಬೇಕು ಅಂತ ಆಸಕ್ತಿ ಉಂಟು. ಖಾರದ ಅಲ್ಲ, ಕಾಯಿ ಮುಂಚೆ ಗಿಡ ಕಾಯಿ ಮುಂಚ ಮಿರ್ಚಿ. ಅಕ್ಕ ನಿಮಗೆ ಮದುವೆ ಆಗಿದೆಯಾ? ಮಕ್ಕಳು ಕೂಡ ಇದ್ದಾರೆ. ಯಾಕೆ? ಏಪ ಗೊತ್ತು ಜಪಂದು 20 ತಾರೀಕಿಗೆ 14 ತಾರೀಕು ಬರ್ಜರ. ಮದುವೆ ಆಗಿದೆ ಆಗ್ಬಾರ್ದಿತ್ತಲ್ವಾ ನಾನು? ಹೆಸರೆಲ್ಲ ಬೇಡ, ಊರು ಬೇಡ, ಹೆಸರು ಬೇಡ. ಹೆಸರೆಲ್ಲ ಹೇಳ್ಲಿಕ್ಕಿಲ್ಲ ಅಂತೆ, ಹೇಳ್ಬಾರ್ದಂತೆ. ಸರ್ವಮಂಗಳ ಜನ ಜನಗಣತಿ ಉಂಟಾ ಅಂತ ಕೇಳ್ತಿದ್ದಾರೆ ಅವರು. ಅವರಿಗೆ ಹೆಸರು ಇಟ್ಟಿಲ್ಲ, ಅವರ ಹೆಸರು ಬಂಗುಡೆ ಮೀನು. ಹೇಳ್ಬಾರ್ದಂತೆ, ನಮ್ಮ ಊರಲ್ಲಿ ಗಂಡನ ಹೆಸರು ಹೇಳುವುದಿಲ್ಲ, ಅದು ಸಲಿಗೆ ಅಲ್ಲ. ಅರ್ಥ ಆಯ್ತಾ? ರವಿಚಂದ್ರ ಪಿಕ್ಚರ್ ನೋಡಿಲ್ವಾ ನೀವು? ಹೇಳ್ಬಾರ್ದು ಅಂತ. ಅದೇ ಇಲ್ಲಿ ಸಹ ಹೇಳ್ಬಾರ್ದು. ಹೇಳಿ ಗೆಳತಿ, ಹೇಳಿ ಗೆಳತಿ. ಅದಕ್ಕೆ ನಮ್ಮ ಕಡೆ ಮಂಗಳೂರು ಕಡೆ ಎಲ್ಲ ಹೇಳುವುದಿಲ್ಲ ಆಯ್ತಾ. ಈಗ ಕನ್ನಡ ಬರೇ ಬರ್ಪುಜಿ ಇದಾಗಿ ಹುಚ್ಚಿಗೆ ಅಲ್ಲ ಶೋಭಾ, ಅಲ್ಲ ಪಾತೆರ ತೂಲಗೆ ಬೇವರ್ಸಿನ ಅದು ನೀನೇ ಅಲ್ಲೇ ಇದೆ ಪುನಿ, ಅದು ನೀವೇ, ನಿಮ್ಮ ಕಡೆಯವರು. ಅರ್ಥ ಆಯ್ತಾ? ನಿಮ್ಗೆ ಯಾಕೆ ಹೆಸರು ಕಡ್ಕೊಂಡು ಎಂತ ಇದು ಮಾಡಿಕೊಂಡ ನಿಮಗೆ? ಇಲ್ಲ ಅಲ್ಲ, ಮತ್ತೆ ನೀನು ಒಳ್ಳೆಯವರಾ? ಮತ್ತೆ ಯಾಕೆ ಬರುದು ನಮ್ಮ ಚಾನಲ್ಗೆ ನೀವು ಬೇವರ್ಸಿ ಅಂತ ಹೇಳಿದಾಗ? ನೀವೇ ಅಂತ ಮತ್ತೆ ನಮ್ಮ ಕನ್ನಡ ಸರಿಯಾಗಿ ಬರುದಿಲ್ಲ. ಅದು ನಮ್ಮ ಭಾಷೆಯಲ್ಲಿ ಏನಾದ್ರು ಬೈದ್ರೆ ಕೇಳಿದ್ರೆ ಉಂಟಲ್ಲ, ನೀನು ಅಲ್ಲಿ ಅಗತ್ಯಬೇಕು ಹೋಗಿ ಶೋಭಾ ಹಾಡಿಗೆ ಒಂದಕ್ಕದು ಬಿಡಂಜಿ ಒಯ್ತಕ್ಕ ರಿಪೋರ್ಟ್ ಮಾಡ್ಕೊ ಉಂಕ್ಲಿಗ. ಅದಕ್ಕೆ ಹೊಸಗ ಜಾಸ್ತಿ ಇಂಡಿಯಾ ಅದವರು ಮಾನ ಮರ್ಯಾದೆ ಇಲ್ಲದವರು. ಅದೇ ಅವರಿಗೆ ನನ್ನ ಹತ್ರ ಮಾತಾಡ್ಬೇಕು ಹೊರತು ಅವರ ಹೆಸರೆಂತ ಇವರ ಹೆಸರೆಂತ ಅವರೆಲ್ಲ ಯಾಕೆ ನಿಮಗೆ? ಇಲ್ಲ ಹೇಳುದಿಲ್ಲ ಅಂತ ಹೇಳಿದ್ರೆ ಅದು ಅಲ್ಲಿಗೆ ಬಿಟ್ಟು ಬಿಡ್ಬೇಕು. ಅಕ್ಕ ಅಂತ ಕರೆದು ನಿಮ್ಮ ಭಾಷೆ ಇದೇನಾ? ಒಳ್ಳೆಯವರ ನೀವು? ಅಂದು ಸಾವುದಲ್ ಬೆದ್ದಾದನ ಬಂತೊಡೆಯ ಸೋಬ ಮಂಗುಡೆ ಮೀನು ಬಂಡದ ಐಕ ಬತ್ತಿನಲ್ಲಿ ಸೈತಲ್. ಹಾಯ್ ಸುರತ್ಕಲ್ ಪ್ರವೀಣ್ ಸನಿ ರೆಂಚುಲ್ಲರಿಯೇ ಬಾರ್ಯಾಪುರ ಪಾಂಡು ಮಾರ್ರೆ ಇಲ್ಲಿ ಬರ್ರೆಗ್ ಮಸ್ತ್ ದಿನವರದು ಬೊಕ್ಕ ಪರಿಚಯ ಕೋಡೆಜ್ಜರು ದಾನಿ ಗಮ್ಮತ್ತಿದ್ದನ. ಮದುವೆ ಆಗಬೇಕು, ಕೊರಗಬೇಡಿ, ನಮ್ಮ ಮನೆಗೆ ಬನ್ನಿ, ಊಟ ಮಾಡೋಣ. ಅವರಿಗೆ ಕಾಳು ಸಾರು ಮಾಡಿದರೆ ನಿಮ್ಮ ಜೊತೆ ನನ್ನ ಹೆಂಡತಿ ಮಾತಾಡಬೇಕಂತೆ.
ಹೌದಾ, ಮಾತಾಡ್ಲಿಕ್ಕೆ ಹೇಳಿ, ಮಾತಾಡಿ ಮಾತಾಡಿ. ಆಕುಲು ಎಡ್ಡೆ ಎತ್ತಿನ ಆಕುಲು ಹತ್ತು ಜನಕ್ರೇನ ದೃಷ್ಟಿಡು ಮಸ್ತ್ ಎಡ್ಡೆ ಜನಕುಲು ಅವು ಅಂಚನೆಯ ಅಂಚನೆ ಧನರಾಜ್ ಅವು ಐಕಿಲು ಮಾತು ಹಂಚಿತ್ತಿನ ಕುಡಿ. ಹಾಯ್ ದಾದ ಬರೋಡು ಹಾಯ್. ಚಿರಸ್ವಿ ಹಾಯ್ ಚಿರಸ್ವಿ ಬಾಲೆನಾ ಪಡುಬಿದ್ರಿ ಬನ್ನಿ ಬನ್ನಿ ಪಡುಬಿದ್ರಿ ದರದಲ್ಲಿ ಕಂಬಲ ಬಿಸಿ. ಓ ಕಂಬಲ ಈರೆ ಹೋತಿನ ಕಮ್ಮಲ ಈರೇನೆ ಬಲ್ತದೀನಿ ಲೈಕ್ ಡನ್ ಥ್ಯಾಂಕ್ ಯು. ಕಮ್ಮಲ ಡಾರೆ ಬಲ್ತದಿನ ಅಂದೆ ಪ್ರವೀಣ್. ಹಾಯ್ ಚಿರಶ್ರೀ ಬಾಲೆನಾ ಓ ದೇವರೇ tere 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 ಹೆಂಗಿರೇಂದು ಇಲ್ಲ ಕಾಯಂಡಲ್ಪ ಗೊತ್ತಾತ್ಲಕ್ಕೆ ಭಾಷೆನೇ ಅವೆ ಘಟ್ಟದಕಲ್ಲ ಭಾಷೆನೇ ಅವೆ ಅಂದು ಕಾರ್ಮದ ಅಧಿಕ ಪ್ರಸಂಗನೇ ಜಾಸ್ತಿ ಆಕಲಿಗೆ ಆಕಲೇನು ಮುಡಿಪಿನ ಹೆಂಗಲ್ಲಗೇನು ಆಕಲ್ದೇರು ಮಕ್ಕಳೇರು ನಮಲ ಇಂಚ ಬೊರ್ಚಂದಿನ ಪಾತ್ಯವೇರತ ಆಕುಲು ಜನಕ್ಲೆಗೆದುರು ಮಸ್ತ್ ಎಡ್ಡೆ ಜನಕುಲು ಅಂದು ಬಕ ನಮ್ಮನೆ ಎರಡಾಕುಲು ಕೇಂಡ ಎರಡಾಕುಲು ಅದ ಕನ್ನಡ ಕೇಂಡ ಅಲ್ವಕ ಪಂಜೆ ಪತ್ತ ಜಿಪ್ಪಡು ಜೊರಟು ಹಿಂಗೆ ಸೆಕೆ ಪಡು ನಿಮಿಷ ಸೆಕೆ ಸೆಕೆ ಅಪ್ಪೊಂದು ಗಿಂಚಿನ ಹೊಲ ಮುಡದ ಬಿಸ್ ಅಷ್ಟು ಪಾಡು ಐಕೆ ಮೆಲ್ಲ ಒಂಚೂರು ದೀವೋಡು ಅರ್ಥಾಣ ಕೈಪುದರಿ ಏನು ಚೆನ್ನ ಬಟಾಟೆ ಹಾಲು ಪೊನ್ನು ಅಂದ ಗಂಬು ಬೆದವು ಬಾತೇನೆ ಅಲ್ಲೇ ಬೋರ್ಡ್ ಅದನ ಸೆಕೆ ಫ್ಯಾನ್ ಬ್ಯಾಡ್ಲಿ ಆಗ್ಲೇ ಗೋಡೆಗೆ ನಿಲ್ಲ ಚಲಿಯಾ ಅವ ಇಂಕ ಸೆಕೆ ಒಂದುಂಡ್ಯಾ ಗೊತ್ತಿಜ್ಜಿ ಮಸ್ತ್ ಸೆಕೆ ಒಂದುಂಡು ಮಂಡ್ಯ ಬೇಗಾರ ಸ್ಟಾರ್ಟ್ ಆಗ್ತದೆ ನೀರಿ ಪ್ರವೀಣ್ ಕಾರ್ಕಳ ಸೈದಾರ್ ಪ್ರವೀಣ್ ಸನಿಲ್ ಪೈಂಡದು ಕನ್ನ ಚಾಯ್ಜಿ ಯಾರು ಬರ್ಪುಜೇರಿ ನಮಕ್ ಊರ್ದ ಕೋರಿ ಅಂದೆ ಗಮ್ಮತ್ ಮಾರ ಊರ್ದ ಕೋರಿ ಇಡ್ಲಿ ಬೊಕ್ಕ ಸುಕ್ಕ ಲೆತ್ತರ ಮಾರ ನೀವು ಅನಸಿಗೆ ಇಂಕ್ಲೇನು ಬೈದಾಯನ ಇಂಕ ಬಾರಿ ಆಸೆ ಅವನು ಕೋರಿ ತಿನ್ರೆ ಎಂಕಲ ಬೋಡು ಇಂಕೋಡದ ದಾಲ ಸರಿಯಾದ ನೆಚ್ಚಿ ಮಾರೆ ದಾಲ ಹೆಜ್ಜೆಂಗ ಇಂಕ ಸರಿ ಹೆಚ್ಚಿ ಸರಿ ಕಜ್ಜಿಪ್ಪಿ ಸರಿ ಕಟ್ಟಾದ ಎಲ್ಲೇದಾದ ತಿಂಡಿ ನೀರು ದೋಸೆ ಫ್ಲಾಟ್ ಉಪ್ಪು ನಿಯತ ಅವು ಅಂಚನೆ ದಾದೆ ಅಂಚನೆ ಫ್ಲಾಟ್ ಇರ್ತದ ಬೋರ್ ಹಾಪಿನದೆ ಇಂಕ ಮನೆ ಬೆಚ್ಚ ಫ್ಲಾಟ್ ಸಮೋಸನೆ ಗುಚ್ಚಿ ಸಪ್ರೇಟ್ ಆದ ತಿತ್ತಿళ్ళు ತಿಕ್ಕೊಡುಗೋದಾಳೆ ಕೋಡೆದಾದ ಕಜ್ಜಿಪ್ಪು ಕೋಡೆ ಅತ್ತಿಗೆ ನಕಲು ಕಂದಿನಿ ಮೀನು ತಿಂದ್ರೆ ಆಸೆ ಅಕ್ಲು ಬಟ್ಟೆ ಬಾಡಿ ಇಡ್ಕೊನು ಅಂಚಾಕ್ಲಿಗೆ ಮೀನು ಮೂಲ್ ಬತ್ತು ತಿನ್ಪೀನಿ ಆಕಲು ಕಂತೀನಿ ಕೋಡೆ ಮರವೈ ಬಂಗುಡೆ ಬಕ್ಕ ಇಟ್ಟಿ ಬುರ ಅಂಚಾಕಲಿ ಮಂತದ್ದು ಅದಕ್ಕೆ ಕೃಷ್ಣ HS ಹರಿಗೇರಿ ಹಾಯ್ ಎಂಕ್ ಪುಂಡಿಯಾ ಮೀಂದ ಕಜ್ಜಿಪುಗ
ಬೋಡ ಪಾಟಿಯ ಒಂದೊಂದು ದಾದಿ ಒಂಚು ಕೊರ್ಲೆ ಮಾರ ಸೀತಾಗ ಪಾಡ್ದ ಜಪ್ಪುಗ ಮನಿ ಬಂದು ಲಕ್ಕಾರಲ್ಲಿ ಕಾಣಬಿಟ್ಟ ನಿನ್ನ ಗಂಡ ನಮ್ಮ ಗಂಡ ಇಲ್ಲಿಲ್ಲ, ದೂರ ಇರೋದು, ಅವರು ಹೊರಗಡೆ ಇರೋದು. ತಿಂಗಳಿಗೆ ಒಮ್ಮೆ ಬರೋದು ಮನೆಗೆ. ಕೆಲಸ ಅದೇ ಕೂಲಿ ಕೆಲಸ ಎಲ್ಲ. ಬೋಡ ಮಗಳಿಗೆ ಪಾರ್ಟಿಯ ಸುದ್ದಿ ಬೇಡ, ಪಾರ್ಟಿಯ ಸುದ್ದಿ ಬೇಡಗೆ. ಅಕ್ಕಮ್ಮ ನಮಸ್ತೆ ನಮಸ್ತೆ, ಬನ್ನಿ ಬನ್ನಿ. ಊಟ ಆಯ್ತಾ ನಿಮ್ದು? ಪಾರ್ಟಿಯ ಸುದ್ದಿ ಬೇಡ ಅಂತೆ, ಯಾಕಂದ್ರೆ ಅವರಲ್ಲಿ ಪ್ಯೂರು ವೆಜಿಟೇರಿಯನ್. ಬ್ಯಾಂಕ್ ಮ್ಯಾನೇಜರ್ ಬಲ್ಲಿ, ಹೌದು ಅವರು ಬ್ಯಾಂಕ್ ಮ್ಯಾನೇಜರ್. ಮೀನು ಉಂಡು ಮೀನು ಉಂಡು ಬುದೆ ಊರ್ದು ಮೀನು ಉಂಡು ಬುದ್ದೆನಾ ಬುದ್ಧೆ ಬಂಡ ಮೀನಿಗೆ ಬುದ್ಧೆ ಬುದ್ಧರುಂಡ ಅದೇ ಡ್ರೆಸ್ ಬಾತಿರು ಬುದ್ಧೆ ಪಾಟ್ಯ ಒಂದು ನನಗೆ ಕಲಬುರುಗ್ಲ ಅವೇನಾ ಅಂದೆ ಡ್ರೆಸ್ ಬಾತಿರು ಸುದೇನಾ ಬುದೆ ಉಂಡು ಸುದೆ ಮಂಡೆ ಒಂಜಿ ಕೊರ್ದಯಾವ ಅಲ್ಪ ಸೋಪಕ್ಕ ಬೊಕ್ಕ ವನಿತಾಗ ಗೊರಡ್ಚ ಸೋಪಾಗ ಬುರ್ಚಿ ವನಿತಾಗ ಅಲ್ಲಿಗೆ ಪಾಪ ಕಣ್ಣನಿಗಿಲ್ಲ ಬಾನಿಗ್ಲು ಸರಿಜಿಗೆ ಇಂತ ಲೈಕ್ ಕೊಡ್ದು ಕಮೆಂಟ್ ಬಾರ್ದು ಪೋಯಾರು. ಶೋಭಾ ಬೋಡ ಕೇಳಿ, ಶೋಭಾ ಬೋಡ ನಿಕ್ ಪಾರ್ಟಿ ಬೋಡ ಇಲ್ಲ ಇಲ್ಲ ಹೋಗೋದಿಲ್ಲ. ಎಂಟು ಮೀನುಂಡು ಒಂದು ಕನ್ನಡ ಇಂಟು ಮೀನುಂಡು ಉದಿನ್ ಪಾಟಿ ಮಲ್ಪನಕಲು ಇಂಕ್ ಏಟರ್ಸ್ ಅಕ್ಕ ಬೋ ಅಕ್ಕ ದಾನೆ ಮ್ಯೂಟ್ ಲೈವ ಅತ್ತ ಮ್ಯೂಟ್ ಲೈವ್ ಅತ್ತ ಪಾತೆರೊಂದಿತ್ತ ಇಲ್ಲದಕ್ಕಲ್ಲ ಪಾತೆರ್ನಾಗ ಮ್ಯೂಟ್ ಬಂದಿನಿ ಇಂಕ ನೆನೆ ಪೇಜಿ ಇನ್ನು ವಾಯ್ಸ್ ಮ್ಯೂಟ್ ಆತನಿ ಇತ್ತು ಸರಿಯಾಣ ಒಂಚೂರು ಅಂತಲೇ ಇದನ್ನ ವಾಯ್ಸ್ ಮ್ಯೂಟ್ ಆಗ್ತದೆ ಕೇನು ಜೀತಕ್ಕೇನುಂಡಾ ಸರಿ ಮಂತೆ ಮ್ಯೂಟ್ ಲೈವ್ ಅರೆಗ್ ದೊಡ್ಡ ಬೇನೆ ಅಂದಿಯಾ ಇತ್ತೆ ಅಂಕಿತ್ತೆ ಬಾಯ್ ದೊಡ್ಡ ಬೇನಡಿ ನೀನ್ ಚಪಾತಿರ್ನಿಕಲ್ಲ ಏಕಪಾತ್ರ ಅಭಿನಯ ಅವನು ಮಾಸ
ಹಿಂಗೆ ಅಕ್ಕ ಅದೇ ಅಕ್ಕ ಅವನಿಗೆ ಹೋಗಿ ಅಂಚವರಿಗೆ ಮಾಸ ಗಂಟೆ ಒಂದು ಬರಣ್ವೆ ಪತ್ರ ಬಿಡಯ ದೊಡ್ಡ ಬೇನಣಿಂಗ್ ದಾಲ ಪಾತೆರೆಗೆ ಇಚ್ಚಿದಾನೆ ಪಾತೆರು ನೆಚ್ಚಿ ಯಾನ್ ರೀಲ್ಸ್ ಮಂತೊಂದಿಜ್ಜಿ ವ್ಲಾಗ್ ಮಂತೊಂದಿಜ್ಜಿ ದಾದ ಅಂದ್ ಗೊತ್ತಿಜ್ಜಿ ಇದೇ ಬೋರ್ಡ್ ಇಲ್ಲಡ ಬೋರ್ಡ್ ಅಲ್ಲಡಿತ್ತು ನಾನು ವ್ಲಾಗ್ ಮನ್ಪುಜ್ಜೆ ಬಂದು ಶೋಭಾ ಈ ಮನಿ ಒಳ್ಳೆಯದು ಮ್ಯಾಟ್ರಿಮನಿ ಬೈಜ್ಜಿ ಆ ಜನಕ್ಕೆ ನೀ ಕಾಲ್ ಆಗೈತ ಕೋಡಬರ ಪೊನ್ನು ಜಂಡ್ ಬುಲಿಪುನಿ ಅವು ಕಾಲ್ ಆತಾ ಕಾಲ್ ಇತ್ತಡು ಅಂಚ ಅಕ್ಲಿಗೆ ಬರ್ರಾಯ್ಚಿ ಪಂಚ ಬರ್ಪನ ಬಿಡ್ಚಾ ಬೇಡ ಬೇಡ ಬರ್ಪಡ ಬಲ ಇಜ್ನ ದಾರಜ್ಜಿ ದೂರ ಪೋಪುನಿ ಈಗಲೋ ಸುರತ್ಕಲ್ ಸುರತ್ಕಲ್ ಇರೀಗ ಇನಿ ಒಂಚಿ ಟೀಮ್ ಇನಿ ಕಂಬಲ ಪೋದು ಬರ್ರಾಯ್ಜ ಹೆಂಗ್ ಹುಷಾರಿಜ್ಜಿ ಅನ್ ಪೋಪು ನೋಡಿ ಏನ್ ಕಂಬಲ ಗೋಡೆ ಹೋಗುನ ಇಂಚೇನೆ ಆಸವ ಹತ್ತು ದೇವ ಹೆಂಗ್ ಬೊಚ್ಚಮ್ಮ ಹಿಂಗ್ ಬೊಚ್ಚಿ ಓರಾಮ ಬೇಡ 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 ಇನಿ ಒಂತ ಬೇಜಾರಿ ಎನ್ನ ಫ್ರೆಂಡ್ ವರಿ ಸುಸೈಡ್ ಮಲ್ತೊಂಡಿ ಓಲಿಯೇ ಓಲ್ ಮಲ್ತೊಂಡಿ ಸುಸೈಡ್ ಓಲ್ ಮಲ್ತೊಂಡಿ ದಾದಾತನು ಹೆಂಗ್ ಬೊಚ್ಚಮ್ಮ ಬೊರ್ಚಿ ಒಂತ ಜ್ವರ ಬರಾಡಿ ಬತ್ತ ನಕುಲೋನು ಜಪ್ಪರೆಡ್ಡ ಹೆಂಗ್ ಬೈಜತ ಅವರಲ್ಲ ಒಂಜಿ ಸೀಕಿಜ್ಜಿ ದಾಲ ಇಕಾಣ ಬತ್ತ ಬೋನ್ ಅಲ್ಲ ಎಂಕ್ಲೆ ಬೈಜಿ ದಾದಲ್ಲ ಜ್ವರ ಶೀತ ಪೂರ ಬರೋಡು ಒಂಜಿ 2 ದಿನ ಜಪ್ಪು ಪಜೆ ಅವರಿಗ ರೆಡ್ಡಿ ಗುಡ್ಲೆ ದಾದ ಬಾತೆರ ಬಕ ದಾದೆಯ ಅದ್ಯಾ ಬೈಜಿ ಅವೇರು ನೆರ್ಪುನಿ ಓ ನೆರ್ಪುನಿ ಅವು ಅಮ್ಮ ಬಕೇರು ಒಂದ ಬತ್ತ ಜಪ್ಪುಡು ಅಂತ ಓನಿ ಜ್ವರ ಬರಡು ಪಜೆರ್ ಜಪ್ಪುಡು ಬರ್ಪು ಜಾತಮ್ಮ ನಾಟ್ರನೆಲ್ಲ ಇತ್ತ ಹಾ ಟಿವಿ ಇಜ್ಜಿ ಐಕ್ ಬರೆದಿರಾ ಮೇಡಮ್ ಹೌದಾ ಆವಮ್ಮ ಆವ್
ಸೂಪರ್ ಥ್ಯಾಂಕ್ ಯು. ಅಮೃತ ರಾಧ ಮಾಡೋದು ಏನು ಮಾಡೋದು ₹40 ಒಂಜಿ ತಾರಾಯಿಗೆ ಅಡ್ಡೆಗೆ ₹80. ಹಾಲು ನಮ್ಮ ಉದರ ಬಣ್ಣ ಮುಚ್ಚಿಕೊಳ್ಳಿ. ಹೂವು ನೋಡು ಕನ್ಪ ಬಂದಿತ್ತು. ಆಚೆ పజ్జు గారు చిత్తూరులో ఇస్తే తినొచ్చు సీతాకు. మక తార రేట్ ఇచ్చా కాసు కదా కానీ మెంగ్లే తార ఇచ్చి మెంగ్ల ಅಂಗಡಿ ಕನ್ಪುನಿ ಕೋಡೆವೆ ಅತ್ತಿಗೆ ನಕಲು ಬಂದಾರಂటే తారే పత మత్తేరు తారే పత కష్మంత తిన్పులక నిజ్జి శోభ అర్జెంట్ బోర్డుల కనుపుండు రేటు ఉండు ಗೊತ್ತುಂಟ తారాయికి ಬಂಗಾಪು ಮಾತಲ್ಲ ನನ್ನ ತೂಡು ನನ್ನ ಆಂಟಿರಕ್ಕೆ ಏನುಡು ಏಟು ಅಡೆ ಬೋದು 16 16 ಹೌದು ದೊಡ್ಡ ಬೇರೆ ಆದ ನೈಟ್ ಗೋಪನಿ ತಾರೆ ಕಂಡ್ರೆ ಅವು ಎಲ್ಲಂಜಿ ಕೇಳೋಡು ನಾನು ಕಮ್ಮಿ ತಿಕ್ಕ ನನ್ನ 10 ತಾರೆ ಯಾವ 10 ತಾರೆಗೆ ಯಾವ ನೋಡಿ ನಿಕ್ಲಿಗೆ రెంట్ పోస్ట్ అండి ಅಂದ್ಯ ದಾದಮಂತ ಬೋರ್ಡ್ ಕುಲ್ಲೋಡತ ಮಾರ್ಗಡ ಬೋದು ಗುಲ್ಲ ರಾಗ ಜತ ನಮಕ್ ಇಲ್ಲಿ ಬೋಡತ ಜತ್ತು ಒಂದಿಲ್ಲ ಇನ್ನಿಲ್ಲೊಂದು 2-3 ತೂಯವನಿ ಸೊಬ ಇಂಕ ಸರಿಗಟ್ಟ ಆಜ್ ಓಲ್ಲ ಉಡತು ಒಂದಿಲ್ಲ ಪರಿಸ್ಥಿತಿ ಅಂಚ ಆತನ ಕೇಳದ ಏನು ಓಯ್ ದುರ್ದ ಈಗ 2 ಜನ ಉಂಡತ ಬನ್ನದ ಬೈದೇರಂದು ಮುರ್ಚಿ ಕಾಸ್ಟ್ ನಾವೆಂತ ಕಮ್ಮಿದ್ದು ಒಂದಿಲ್ಲ ನನ್ನ ಹೊರಕ್ಕೂ ನೆಂಗು ಲಕ್ಕು ಜನ ಸ್ವಂತ ಇಲ್ಲ ಇವಾಗ ಲಕ್ಕುಂಡು ಮಾಡದು ಎಂಗ್ಲಿ ಫ್ಲ್ಯಾಟ್ ಆವು ಪುಜ್ಜಿಯ ಶೋಭ ಎಂಗ್ಲಿ ವಸ್ತು ಒಂದು ಪ್ರಾಬ್ಲಮ್ ಅವನೊಂದು ನೆಟ್ ಫ್ಲ್ಯಾಟ್ എനിക്ക് ಬೇತೆ ತೂಕ ಪಂಡದಿಲ್ಲ ಮಾಡೋದಿಲ್ಲ ನೀನು ಎಲ್ಲ ತಿಕ್ಕು ಎಲ್ಲ ಒಂಜಿ ಉಂಡು ಇಲ್ಲಿ ಬಾರತ್ತು ಬೋತಿಜಿ ಮೊಬೈಲ್ ಫೋಟೋ ಬೈದಳು ಆತು ಒಂಜಿ ಇಂಕ ತೂಜೊಂದಿಚ್ಚಿ ಅತ್ತಿಗೆ ನಕ್ಲಿಲ್ಲ ತೂಯಲ್ಲ ಅಕ್ಲಿಗೆ ವಾವು ಇಲ್ಲು ಆಯ್ಗ ಗೊತ್ತಿಜ್ಜಿ ರಿಸೆಪ್ಷನ್ ಬಂದುಂಡು ಬಾಂಬೆಡು ಚಾಯೆಲ್ಲ ಬೋಡ ಬೊಕ್ಕ ನಮ್ಮನ್ನದ ಎನ್ನ ಮಂಡೆ ಪೂರ ಮುಟ್ಟನೆ ಹಾಕು ಜೊದಾನೆ ಇಂಚ ಕುಜಲು ವೈಪರ చేసోబ ఇంచ ಬೇನೆ ಕುಜಲು ವೈಪನಗ ಬೇನೆ ಅಪಾಯ್ ಅವ ಇತ್ತೀಚೆ ಇಂಚ ಬೇನೆ వారి పైన మండే కొంపర బుచ్చా
ಕೋಲ್ಡ್ ಡೇಟಾ ದಾದಾ ವೆಯ್ಟ್ಗೆ ಏಡೇ ಗೆಳತಿ ಫ್ಲಾಟ್ ದಾದ ಕರ್ಮ ಉಲಾಯ್ ಅಂದಿ ಆ ಬಾಗಿಲು ಬದಲಾಯ ಕೂಡ ಮರಳು ಬರ್ತದೆ ಇದು ನಮ್ಮ ಕಿಂಚ ಸಪ್ರೇಟ್ ಇಪ್ಪಡು ಗೊತ್ತನತ ಇಲ್ಲ ಅಪ್ಪ ಕೊಂಚ ಪಾತೆರ ಜನ ಪಿತ್ತದು ನಡಪರ ಅಂಚಿ ಪರಡ್ಡವೆ ಕುಂದು ಕುಂದು ಮೋ ಎಂಚ ಕುಲ್ಲರ ಈ ಫ್ಲಾಟ್ ಜನ ಉಲಾಯ್ ಹೆಂಗ್ 10 ಬಾಟ್ಲ ಕಾತನು Oike? Ano mana? Buka dada. ಹೆಂಗ ಅಲ್ಲಿ ತೋರ್ಸಂದ್ರೆ ಅಯ್ಯಡ ಪಾತ್ರ ನಮ್ಮ ಪಾತೆರಿಜ್ಜ ಓಲ ಊರ ಮರ್ನೆಲ್ಲ ಕಾಪು ಕಾರ್ ಇಚ್ಚಲ್ಲ ಬೇರೆ ಒಂದು ನಿಂಕಲ ದಾದಾ ಹಾ ಇವರೆಲ್ಲ ಪಾತೆರಿಜ್ಜಿ ಬಾಕಿ ಬಾಕಿ ಗೋಯಿಂಗ್ ಹಾ ಎಂದ್ರ ನಾವು ದೀಕ್ರು ಓಕೆ ಎಂಚನ ಏನು ಎಲ್ಲ ಡೇ ಮಂತ್ವಲ್ಲ ಇವು ದರಿ ಎಂದ दादी ಬಗಣ ಬಲ್ದೆ यहाँ बारपुजी ಬಲ್ದೆ ವಾಹ್ ये बच्चे जी आज बात कर भाई हेलो ನಾನೇ दादी ಬಾ ತಾರೆ ಬೋಂಡೆನ್ನ ಮಂಡೆ बंद मार ಎಲ್ಲ ತೂಕ ಮಾತ್ರ ಇನ್ನು ಉರ್ಚಿ ಮಾರ್ದು ಎಲ್ಲ